ಹಾಯ್, ಹಲೋ, ನಮಸ್ತೆ ಮಾತೆರೆಗೆಲ್ಲ, ಗುಡ್ ಮಾರ್ನಿಂಗ್. ಎಲ್ಲಕ್ಕದು ಫ್ರೆಶ್ ಅಪ್ ಆದಿನಿ. ಶುಕ್ರವಾರ ಅತಿ. ಅಂಚ ಇನಿ ವೆಜ್ ನಮಕ್, ವೆಜ್ ಟಿಫಿನಿಗ್ಲ ವೆಜ್ ಆವಡತೆ. ಅಂಚ ಇತ್ತ ಬೆಂಡೆಕಾಯಿ ಸುಕ್ಕ ಮಂತೆ, ದೋಸೆ ಮಂತ್ ದೀವೊಂದುಲ್ಲೆ ಚಾಕ್. ಅಮ್ಮನಕುಲು ಇಜ್ಜೆರ್, ಇನಿ ಕಬತತ್ತ ಜಾತ್ರೆ ಅತೆ, ಅಂಚ ಅಡೆ ಪೋತೆರ್. ಪುಲ್ಯಕಾಂಡೆ ಬೇಗ ಪೋತೆರ್, ಬೊಕ ರಶ್ ಆಪುಂಡತೆ. ಅಂಚ ಮೆಗ್ಯಗ್ಲ್ ಇನಿ ರಜೆ ಇತ್ತುಂಡು, ಇನಿ ಎಂಚಿನ ಕಾರ್ಮಿಕರ ದಿನ ಅತೆ. ಅಂಚ ಆಯಿಲೆ ತೊಂಪೊಯಿ ಜಿನಕುಲು ಬೇಗದ ಕಾಂಡದ ಬಸ್ ಉಂಡು ಇತ್ತ, 6:50 ಬಸ್ ಇತ್ತು, ಅವೆಟ್ ಪೋಂದಿತ್ತ ದುಂಬು ಮಾತ. ಇತ್ತೆ ಮೆಗ್ಗಿ ತೊಂಪೊಯೆರ್. ಅಂಚ ಅಮ್ಮನ ಆಯಿಲೆ ತೊಂಪೋಯೆ. ದೊಡ್ಡನಕುಲು ಮೂಲೆಯಲ್ಲಿ ಜೀದಿರ್ ದೊಡ್ಡ ಬರಿತಿಲ್ಲಡ್ ಎಂಚಿನ ವಾಸ್ತು ಪೂಜೆ ಇತ್ತು ಕೋಡೆ, ಅಂಚ ಅಡೆ ಪೋದಿತ್ತೆರ್. ಬಣ್ಣ ಲೇಟ್ ಆತನ ಆರ್ ಜೇದಿರ್. ನನಲ ಲಕ್ಕದು ಚಾಕ್ ಪೂರ ಬೇಗ ಬೇಗ ಮನ್ಪುಕ ಅನ್ನ ನಕುಲರ್ ದುಂಬು ಬಂದ ಮಾತ ಎಡ್ಡೆ ಉರ್ಗುದುಂಡವೆ. ಅಂಚ ಯಾನ್ ಅಕ್ಕ ತೂನಾಗ ಅಮ್ಮ ಪೂರ ರೆಡಿ ಮಂದಿತ್ತೆರ್, ಕಾವಲಿ ಚಮಚ ಎಣ್ಣೆ ಮಾತ ರೆಡಿ ಮಂದಿತ್ತೆ. ಪಂಡ ಇಂಕ್ ತಿಕ್ಕುಜಿಂದ್, ಯಾನ್ ಬಾಲೆತ ಐಕ್. ಅಂಚ ಪಾಪ ರೆಡಿ ಮಂತ್ ದೀದ್ ಆರ್ ಕಬತ್ತರ್ ಪೋತೆರ್. ಅಂಚ ಯಾನ್ ದೋಸೆ ಪೂರ ಮಂತ್ ದೀಯೆ, ಕೈಪು ಬೆಂಡೆಕಾಯ್ದ ಅವು ಒಂಜಿ ಮಂತ್ ದೀತೆ ಸುರುಕೆ. ಬೊಕ್ಕ ಸಾಂಬಾರ್ ಅವು ಅಮ್ಮ ಮಂತ್ ಇತ್ತೆರ್ ಕೋಡೆ ರಾತ್ರಿನೆ ಸಾಂಬಾರ್, ಅವ್ವೇ ಆಪುಂಡಿತ್ತೆ ದೋಸೆಗ್. ಅಂಚ ಅವೆಲ್ಲ ಒಂಜಿ ಬೆಚ್ಚ ಮಂತ್ ದೀಯೆ. ಉರ್ದು ದೋಸೆ ಎಡ್ಡೆ ಆಪುಂಡು ತಿನಿಯರೆ, ಆಂಡ ತಿನಿ ಬೊಕ್ಕ ಜಡೊಟ್ಟು ಕುಲ್ಲೆರೆ ಆಪುಜಿ ಐತ ಒಂಜೇ ಪ್ರಾಬ್ಲಮ್. ಉರ್ದುದ ಜಡನೇ ಬತ್ತುಂಡು. ಬೊಕ್ಕ ತುಲಿ ದೋಸೆ ರೆಡಿ ಆಂಡ್. ಬೆಚ್ಚ ಬೆಚ್ಚ ದೋಸೆಲ ಸಾಂಬಾರ್ಲ. ನಮ ಚಾ ಪರ್ಕ ಬಲಿ. ಚಾ ಮಾತ ಅದು ಬೇಲೆ ಇದ್ದಡಿಯೆ ವಿಂಡೋ ಸೀಟ್ ತಿಕ್ಕುದಿನಿ ಒಂಜಿನ. ಕೋಡಿ ಬಸ್ ಇಜ್ಜಾಂಡ್, ಕಾತು ಕಾತು ಬೊಕ್ಕ ಪಿರಾವುದ ಬಸ್ ಪೋತಿ ಇತ್ತಿನ ಪುಣ್ಯೋಗು. ಅಂತು ಇಂತು ಒಂಜಿ ಬಯ್ಯ ಆಂಡ್. ಯಾನ್ ಕಾಂಡೆ ಬತ್ತಿಂಚಿ ಮಂಡೆ ಬೆಚ್ಚ ಆಪಿನಿ ಏಪೊರ ಬಯ್ಯ ಆಯಿಜಿ ಪಂದ್. ಒರ ಇಲ್ಲ ಆಪುಲೆ ಪಂಡ ಇತ್ತೆ ಒರ್ತಿ ಅತ್ತೆ ಅಂಗಡಿಡ್ಲ ಎಂಕ್ ಮರ್ಲ್ ಬತ್ತುಂಡು ಒರ್ತಿಗ್ ಇತ್ತುದು. ಇಜ್ಜಿಂಡ ರಡ್ಡ್ ಜನ ಇತ್ತ್ಂಡ ಒಂಚೂರು ಪಾತೆರ್ದ ಟೈಮ್ ಸ್ಪೆಂಡ್ ಆಪುಂಡತೆ. ಎಂಕ್ ಏಪೊರ ಬಯ್ಯ ಆಯಿಜಿ ಕಾತೊಂದು ಉಪ್ಪೆ. ಬೊಕ್ಕ ದಣಿ ಬರ್ಪೆರ್, ದಣಿ ಬತ್ತಿ ಬೊಕ್ಕ ಯಾನ್ ಬೊಕ್ಕ ಇಲ್ಲ ಬರ್ಪೆ ಆಜರೆಗ್. ಅಂಚ ಬೊಕ್ಕ ಬತ್ತೆ. ಬಸ್ಸುಟ್ಲ ಫುಲ್ಲು ರಶ್ ಇತ್ತುಂಡು, ಕಬತಾರ್ದ ಜಾತ್ರೆ ಅತ್ತೆ, ಬಯ್ಯ ಮುಟ್ಟಲ ಜನನೇ ನಂದವ್ಲು. ಇಲ್ಲಾಗು ಬತ್ತೆ ಯಾನು. ಅಮ್ಮ ಯಾವೇ ಬಂದ್ ಮಲ್ಪಡೆ ಒಂದೇನೆ ಬೇಯ್ಪುನ ಎಂಕ್ಲೆಗಿನಿ ದಾದನಾ ಕೈಪ ಒಂದುಂಡು. ಎಂಕ್ ಇನಿ ವೆಜ್ ಅತೆ, ಅಂಚ ಮನೊಳಿದ ಸುಕ್ಕ ಮಲ್ಪೆರ ಅಂದ್. ಅಕ್ಲೆ ಕೋರಿ ಕಣ ಇತ್ತಿರ ಉಳ್ಳನ ಕೋರ್ದ ಕೈಪ್ ಯಾನೇ ಮಲ್ಪುಡಿಗೆ ಅವೆಲ್ಲ ಪಾಡುವೆ, ನಿಕುಲು ತುಲೆ. ದಾದಾ. દાદા દાદા. દાદಾ દાದಾ. ಹಾ. ಇರ್ ದೂರ ಪೆಟ್ಟು ಬಿದ್ದಾಡ್ನಿ. ಬಲ್ಲೆ ಅಲ್ಲ ಬಲ್ಲ. ಹಾ ಹಾ, ದಿಕ್ಕೊಂದೆ ದಾಲ ರುಚಿ ಸ್ಟೈಲ್ ಆತರ ತಂಚ ತುಯಿನೇನು. ಟೈಲ್ ಎಂಜಿನ ಟೈಲ್? ಹ್ಮ್. ಎನ್ನೇನು ತಿರ್ತೀವನ್ನೆ. ದಿಯೋನ್ಲೆ. ಪೋಪೆ. ದೂರ ಪೋಪೆ. ಯಾವುದೇ ಇಲ್ಲ ಕೊಡು ಪಯ್ಯದು ಅಂದ್. ಮನೊಳಿದ ಕೈಪ್ ಅಮ್ಮ ಮಂದಿಯೆರ್, ನನ ಕೋರಿದ ಕೈಪು ಪೂರ ರೆಡಿ ಮಂದಿಯೇನೆ. ಇಂಚ ಎಂಕ್ಲು ಇನಿ ದಾನೆ ಮಂತಿನಿ ಪಂಡ ನನ್ನ ಮೆಗ್ಗೆ ಮಾಲೆ ಪಾಡ್ನೆ ಉಲ್ಲೆ. ಅಂಚ ನನ ವೆಜ್ಡ್ ಕುಲ್ಲೊಡತೆ, ಶುದ್ಧೊಡು ಉಪ್ಪೊಡುಂದು. ನನ ಇನಿರ್ದ್ ಬೊಕ್ಕ ಎಂಕುಲು ನಾನ್ ವೆಜ್ ತಿನ್ಪುಜಿ ಇಲ್ಲಡ್. ಐಪ್ 15 ಮೊಗು ಮಾಲೆ ಪಾಡ್ರೆ ಇಲ್ಲೆ. ಅಂಚ ನನರ್ದ್ ಬೊಕ್ಕ ವೆಜ್ ಎಂಕುಲು. ಅಂಚ ಕನಾಯ್ತು ಕೊರಿಯೆ ಮಂತ್ ಕೊರಕ್ಕ ಕೈಪು ಅಂಚ ಮಂತ್ ದೀಯೆ. ಹಾಯ್, ಒನಸ್ ಪೂರ ಆದ್ ಒಂಚೂರು ಆಮೆಗ್ ಇಮೆಗ್ ಪೋದು ಬತ್ತದಿತ್ತೆ. ಉಂಡೆ ದಾದೆ ಗೊತ್ತಿನಲ್ಲಿ ಈ ಕುಕ್ಕುಂಡತಿ ನಮ್ಮ ಇಲ್ಲಡ ಆತಿನಂಚಿನ ಒಂದು ಇದೇ ಮಲ್ಲ ಸೈಜ್ ಆಯ್ತಾ. ಕೊರಂಟಲಿ ಈತಿ ಕಿಂಜ ಉಂಡು, ಅಂಡ ಚೀಪೆ ಪಂಡ ಆತು ಚೀಪೆ. ಪಂಡ ದುಂಬು ಎಂಚ ಅವ್ನು ಗೊತ್ತುಂಡೆ, ಸ್ಟಾರ್ಟಿಂಗ್ ಆನಬ್ರು ಮಸ್ತ್ ನಮ್ಮ ದ್ರಾಕ್ಷಿದ ಗೊಂಚಲ ಆಪುಂಡತಿ, ಆ ಟೈಪ್ ಆವೊಂದಿತ್ತುಂಡು. ಆರು ಚಕ್ಕುಲಿ ಬತ್ತೊಂಬತ್ತೀರು ಅವು ಕೊರಗಜ್ಜನ ಪ್ರಸಾದಡು ಬೊಡ್ಚಂಕಿ ದ್ರಾಕ್ಷಿದ ಗೊಂಚಲ ಆಪುಂಡತೆ ಆ ಟೈಪ್ ಅವೊಂದಿತ್ತುಂಡು ಅದಾಗ ಸುಮಾರು ಅವೊಂದಿತ್ತುಂಡು ಆ ಕುಕ್ಕುನಿ ಏನೋ ಗೊತ್ತುಂಡು ಸ್ಟಾರ್ಟಿಂಗ್ ಆನಾಗ ಎಂಕುಲು ಕಾಯಿ ಕುಕ್ಕುನಿ ತಲ್ತು ತಿನ್ನೊಂದಿತ್ತ ಬಕ್ಕೊಂಜಿ ವರ್ಷ ಏನಮಂತ ಪರ್ಂದರೆ ಬುಡಿ ಆಂಡ ಅವು ತಾಲುಜು ಗೊತ್ತುಂಡು ಮರಟ್ ಕುಟ್ಟುದು ಉಂದು ದೆತ್ತೊಂದಿತ್ತ ಎಂಕುಲು ಅವು ಲೈಟ್ ಕಲ್ಲರ್ ಅವು ಬಣ್ಣಗ ಅಂಚ ಏನಮಂತ ಗೆತ್ತೊಂದಿತ್ತಾನೆ ಆಯ್ವಾಗ ಕುಡೊಂಜಿ ಸರ್ತಿ ಏನ ಪೊಪ್ಪ ಊರು ಬತ್ತುಪ್ಪುನಗ ಕಾಯಿ ಕುಕ್ಕುನ್ ಪೂರ ಗೆತ್ತುದು ನೆಟ್ ಉಪ್ಪು ನೀರುಡು ಪಾರ್ದು ದೀಯೆರ್ ಇಡೀ ಇಡೀ ಕುಕ್ಕುನ್ ಅವು ದಾದನ ಹಾಲಾದ್ ಪೋಂಡು ಪೂರ ಅಂಚ ಅಮ್ಮ ದಾದ ಮಂತೆರ್ ನೆಕ್ಸ್ಟ್ ಕುಡೊಂಜಿ ವರ್ಷ ಬನ್ನಗ ಆರು ಐತ ಉಪ್ಪಡ್ ಪಾಡ್ಯೆರ್ ಐತ ಉಪ್ಪಡಂತೂ ಸೂಪರ್ ಆಂಡ್ ಗೊತ್ತುಂಡೆ ಬೊಕ ವರ್ಷ ವರ್ಷ ಕಂಟುನ ಆ ಮರತ್ತ ಕುಕ್ಕು ಆಪುಂಡತೆ ಕಿಂಜ ಕಿಂಜ ಮುಡಿ ಕುಕ್ಕು ಆಯಿನೆಲ ಗೆತ್ತುದು ಉಪ್ಪಡ್ ಪಾಡೊಂದಿತ್ತ ಅಂಚ ಐತ ಉಪ್ಪಡ್ ಅಂತು ಸೂಪರ್ ಆವೊಂದಿತ್ತುಂಡು ಏತ್ ಜನಕ್ ಕೊರ್ತೆರಿಂದಿಜ್ಜ ಅಮ್ಮ ಅವು ಬುಡ್ದು ಬಾಂಬೆ ಪೂರ ಕೊರ್ತೆರ್ ಪಂಡ ಆತ್ ಲಾಯ್ಕ್ ಆಪುಂಡು ಅಮ್ಮ ಮಲ್ಪುನ ಉಪ್ಪಡಂತೂ ಸೂಪರ್ ಗೊತ್ತುಂಡೆ ಪುದರ್ ಪೋಯಿನ ಉಪ್ಪಡ್ ನನ ಪಂದ್ ಪಂದ್ ಕಣ್ಣು ಬುರ್ಜಿಂಡೆ ಅವಾರೆಗ್ ಚಾರ್ ಉಪ್ಪಡ್ ಮಲ್ಪುನ ಬಾರಿ ಫೇಮಸ್ ಗೊತ್ತುಂಡೆ ಬಾಂಬೆಡ್ದ್ ಎನ್ನ ಫ್ಯಾಮಿಲಿ ಪೂರ ಕಾಲ್ ಮಂತ್ ಕೇನು ಅಕ್ಕ ಇತ್ತೆ ಸೀಸನ್ ಅತ್ತೆ ಉಪ್ಪಡ್ ಮಿನಿ ಉಂಡೆ ಉಪ್ಪಡ್ ಕಡಪುರುವರ ಊರುಗು ಅಂದ್ ಅಂಚ ಆತ್ ಡಿಮ್ಯಾಂಡ್ ಅರೆಗ್ ಅಂಚನೆ ಈ ಕುಕ್ಕು ಪೂರ ತಾಲ್ದುಂಡು ಉಂದು ಪೂರ ಪರ್ಂದುದುಂಡು ಅಲ್ಲಿ ಒಂಚೂರು ಮಲ್ಲ ಉಂಡು ಇತ್ತೆ ಮಲ್ಲ ಆಪುಜಿ ಜಾಸ್ತಿ ದಾಲ ಮಲ್ಲಲ ಆಪುಜಿ ಎಂಕುಲು ಕಾಪುಂಡು ಗೊತ್ತುಂಡೆ ದುಂಬು ಕಿಂಜ ಆಪುಂಡ ಉಂದು ನನ ಮಲ್ಲ ಆಪುಜಿ ನನಲ ಮಲ್ಲ ಆಪುಂಡು ಅಂದ್ ಬುಡಡ್ ಬುಡ್ಕಾಡೆಗೆ ನನ ಒಂತೆ ಪರ್ಂದಿ ಬೊಕ್ಕ ದೆಪ್ಪೊಲಿ ಉಂದು ಎಂಚಿನ ಉಂದು ಈತೇ ಮಲ್ಲ ಆದ್ ತಾಲುಂಡು ಗೊತ್ತುಂಡೆ ಕುಟ್ಟುನಾಗ ಅಂಚ ಐತ ಕುಕ್ಕುದ ಕತೆ ಆಂಡ ಇತ್ತೆ ಕಮ್ಮಿ ಆತುಂಡು ಐಕ್ ದಾದನ ಕಣ್ಣು ಬುಡ್ದುನ ಅಂಚ ಈ ಸರ್ತಿ ಪೂರ ದಾಲ ಕುಕ್ಕೆ ಇಜ್ಜಿ ಐಟ್ ಅಂಡ ಪೊಪ್ಪ ತೀರ್ನ ಟೈಮ್ ಸುಮಾರು ಆತಿನ ಕುಕ್ಕು ಆರ್ ಹುಷಾರುಪ್ಪಂದೆ ಗಿಡ ಬತ್ತಿತ್ತೆರ್ ಆ ಟೈಮ್ ಏತ್ ಕುಕ್ಕು ಆತುಂಡುಂದು ಇಜ್ಜ ಮರಟ್ ಆಯ್ ಬೊಕ್ಕ ಪೊಪ್ಪ ದೆತ್ತೈ ಬೊಕ್ಕ ಮರಟ್ ಕುಕ್ಕೆ ಇಜ್ಜಿ ಅಲಿದೇ ಪೋಯಿನಿ ಒಂಜಿ ಲೆಕ್ಕದ ಒಂಜಿ ಆಪಿನ ಆತ್ ಅಂಚ ಮಾತ ವಿಷಯ ಅಂಚ ದಾದ ಕೊರಗಜ್ಜನ ಚಕ್ಕುಲಿ ದಕ್ಕುಂಡು ದಕ್ಕುನೇರ ಅವು ತಿನ್ಪುಜೆರಾ ಆನು ಕದರಲ್ಲಿ ಕೊರಿಯ ಮಾಮ ಕೊರಿಯ ಯಾನ್ ಕೋಡ ತಿಂತೆ ಅಲ್ಲಿ ತಿನ ಅಲ್ಚಿನಿ ಕಾಂಡೆ ನೆಕ್ ಕಬತರು ಪೂರ ಪೋದು ಬೈದೇರು ಬೇಗನೆ ಪೋತೇರು ಎತ್ ಗಂಟೆ ಏತ್ ಮಮ್ಮಿ ಗಂಟೆ ಐನ್ ಗಂಟೆದಂಚ ಪೋತೇರಿಗೆ ಐನ್ ಗಂಟೆ ನಿಕ್ಲು ಉಳಿತಾರ 5 ಗಂಟೆಗೆ ಅವಳಿತ್ತ ಮೂಲು ಇತ್ತು ನಾಲ್ಕಕ್ಕೆ ಪೋತಾರ ನಾಲ್ಕರಿಗೆ ಹೋದ್ಲು. ಮುಕ್ಲೆ ಬೇಲೆ ಇಜ್ಜಿ ಪುಲ್ಯಗಡೆ ನಾಲರೆ ಕಡೆ ಪೋತಿರಿಗೆ ಕಬತ್ತರು ಅವಳು ಪೋದು ಮುಕ್ಲೆ ಇಂಚಿನ ಕಾಪೆರ ಕುಲ್ದಿನ ಅವಳು ಓಪನ್ ಆಯ್ತಿಂಜೆ ಅವಳು ಎತ್ತು ಆಜು ಗಂಟೆಗೆ ಓಪನ್ ಆತೆ ಅಂಚ ಕಾತು ಕಾತು ಅನ್ನಾಗ ಆಜು ಗಂಟೆಗೆ ಓಪನ್ ಅಡಿಗೆ ಯಾನ್ ಯಾನ್ ಮೂಲು ಲಕ್ಕದ ಪೂರ ಬೇಲೆ ಪೂರ ಮಂತದ ಆತನು ಆತನಾಗ ಬತ್ತೇರು ಎಂಕುಲು ಪೋದು ಕುಲ್ದಾವು ಕುಲ್ದಾಲ್ ಏರ ಕುಡುತಾರ ಕಾಂತದ್ದು ರಡ ಕುರ್ಸು ರೀತಿಯರು ಆ ಕುರ್ಸುಡು ಕೋರಿ ಅನ್ ಕುಲ್ದೆ ರಡ್ ಜನ ಬಾತದ್ದು ಕುಡುತಾರ ಕೊಡ್ಲಿಕ್ಕೆ ಆಕುಲು ಎಣ್ಣೆರ ಮೇರ್ ಕುಡುತಾರ ಮಾರ್ರೆ ಬೈತೀರಿ ഞാൻ ಮಾಡಿ ഞാൻ തന്നെ ಅತ್ತಿ ಅನ್ನ ಪರಗೆ ಬರ್ರೆ ಬಗ್ ಈರ್ಬೋದು ಐಟೆ ಕುಲ್ಲು ನಗ್ಲಿ ಕೇಳದೆ ಕುಲ್ಲು ಕಾರ್ ಬಚ್ಚುಜ ಕುರ್ಸುಡು ಕುಡಿರ್ಬೋದು ಅವಳ ಕಾರ್ ಕಾರ್ ಬಾಡ ಕುಲ್ದು ಬಕ ಎಣ್ಣೀರು ಈ ಪೊಂಜು ಬೇಗ ಪುಲ್ಯಕಾಂಡ ಬೈದನು ಕುಡುತ್ತಾರೆ ಮಾರ್ರೆ ಅಲ್ಲೇ ಜಾತ್ರೆ ಕೇಂದ್ರ ಈರೇನು ತೂನಗ ಅಂಚೆನು ತೋಜಿಲ್ಲ ಅಂಚ ಬೊಕ ಬೇಗ ಬೈದೇರು 7:15 ಅನ್ನಾಗಿಲ್ಲ ಬೈದು 7:15 ಆಯ್ತು 7:10 ಅನ್ನಾಗ ಏನೋ ಬೈದು 7:10ಕ್ಕೆ ಬೈದ ಅವಾಗ ಕುಟ್ಟಾಗ ಮ್ಯಾಚ್ ಬರ್ರಿ ಮತ್ತ ಅಂದ ಆಯ್ ಬೊಕ್ಕ ಕಂಪಿಂದಲೆ ಕೊಡು ಮ್ಯಾಚ್ ಇತ್ತು ಅಂಚ ಅಡೆಗ್ ಪೋಯಿ ಪೋಯರ್ ಇತ್ತು ಬಕ್ಕ ಪೋಯಿ ನಂದು ಏತ್ ಗಂಟೆ ಮಮ್ಮಿ ಪೋಯಿನೆ ಆ 7ಕ್ಕೆ ಹೋತಿ ಯಾನ್ ಪೋಯಿ ಬಕ್ ಯಾನ್ ಪೋದ್ ಪೋಯಿ ಬಕ್ಕ ಆಯ್ ಪೋಯೇನ ಅಂದ್ ಬಕ್ಕ ಮೀನು ಅಂಚ ಬರ್ತದ ಮಾಮನ ಮಗನ ಇಲ್ಲೋ ಕೇಳ್ತಾನೆ ಬರೀಟಿ ಅಡೆ ಬೋಯ ಅಂದ ಅಜ್ಜರ್ನ ಮಗನ ಎನ್ನ ಮೇರ್ನ ಮಾಮ್ ಪಂಡ ಮೇರ್ನ ಅಮ್ಮನ ಮೆಗ್ಗೆ ಅಮ್ಮನ ಮೆಗ್ಗೆನ ಮಗನ ಇಲ್ಲೋಕಿಲ್ಲ ಬರಿಟೆ ನಮ್ಮೆಲ್ಲ ಅಂಚ ಅಡೆ ಪೋಯೆರು ಅಲ್ತು ಪೋದು ಬತ್ತಿಬಕ ಪೊಂಜೋಗು ಸೊಯನ್ ಇಜ್ಜಿಗೆ ಅವಳು ಪಾಯಸ ತಿಂತಾರೆ ಪಂತ ಪಾಯಸ ತಿಂದ್ರೆ ಬಲ್ಲಿ ನಾವು ತಿಂದು ಬೈದೆ ಮಲ್ಪುಂದಿಲ್ಲ ನಂಗೆ ಮಾತ್ರ ಕುಡ್ತದೆ ಪೋಯ್ ನೋಡಿ ತಿಂತೀನಿ ಆಯ್ತು ಆಯ್ತು ತಿನ್ಪುನ ಅಂಚ ಅರೆ ತಿಂಡ್ರೆ ಬಲ್ಲಿಂದ ಡಾಕ್ಟರ್ಲ ಬಂತೀರು ಮಕ್ಕಳು ಎಣ್ಣೆಗೆ ಚೀಪ ತಿನ್ಪುನ ತಿನ್ನೋದು ಜೋಡು ಪುನಃ ತಿನ್ನೋದು ಐಕ್ ತಿನ್ಪುಣೇನ ತಿಕ್ಕಿನ ಮಾತ ತುಂಬು ತಿಂದ್ರೆ ಎತ್ತು ಜಿತ್ತ ಇತ್ತದಿಲ್ಲ ಮಾತ್ಬಿಡು ಅಂಚ ಇತ್ತೆ ಎಂಕಲ ವಾರ ಚಿರಿಪಿರಿ ಆಂಡ್ ನೆಟ್ ಅದನ್ನ ಒಂಜಿ ಪೊಂಜೋಗೆ ಯಾನ್ ಬರ್ಪುಜಿ ಅಡೆ ಬರ್ಪುಜಿ ಇಂದ್ ಪಂಡಿಗೆ. ಐಕ್ ಅಮ್ಮ ಪಂಡೆರಿಗೆ ದಾನೆ ಬರನತ್ತು ಅಕುಲು ಅಂಚ ಇಂಚ ಅಂದ್ ಕೆಲವು ಮೋನೆಡ್ ಪಾಸೇಜ್ ಅಂಚ ಇಂಚ ಪಂಡೆರ್. ನಮ್ಮ ದಾದೆಕ್ ಕುಡೋರಿಯ ಪುದರ್ ಕಟ್ಟುನು ತಪ್ಪತ್ತೆ. ಐಕ್ ಅಮ್ಮ ದೊಡ್ಡಡ ಪಂಡೆರಿಗೆ ಈರ್ ಮನಿಪುಜಮ್ಮ ದಾದೆಕ್ ಅಂಚ ಪೂರ ಪನ್ಪುನು ಅವು ಬುಡ್ದು ಮೊಲೆಗ್ ಸೋನುಗೆ ಪನ್ಪೆರ್ ಪಂಡ ಎಂಕೆ ಪನ್ಪೆರ್ ಅಂಚ ಮೋನೆಡ್ ಪಸೆಜ್ಜಿ ಅಲೆ ಪಾತೆರುಜಲ್ ಎಂಕ್ಲೆಡ ಪಂದ್. ಇಷ್ಟ ಇಜ್ಜಿ ಎಂಕಲ್ಡ ಎಂಕಲ್ಡ ಇಷ್ಟ ಇಜ್ಜಿ ಇಂದು ಅವು ಬಕ್ಕತೆ ಮಾಮಿ ಪನ್ಪಿನ ಅವತ್ತು. ಐಕ್ ಅಮ್ಮ ಪಂಡೆರಿಗೆ ಈರ್ದಲ ಪಂಡ್ರೆ ಪೋಚಿ ನಮ್ಮ ಜೋಕ್ಲೆಗ್ಲ ಅಂಚೆನೆ ಪನ್ಪುನು ಪಂಡ ಮೋನೆಡ್ ಪಸೆಜ್ಜಿ ಮೋನೆ ತೂತು ಪಾತೆರುಜ ಅಂದ್. ಮುಕುಲು ಎಡ್ಡೆಡ್ ಉಪ್ಪುನ ಕಂಡ ಪಾತೆರ್ವ ಜಾಸ್ತಿ ಚಿರಿ ಪಿರಿ ಪೂರ ಮಲ್ಪತ್ತೆ ಅಧಿಕ ಪ್ರಸಂಗ ಅಕ್ಲೆಡ್ ಪೂರ ಇಂಕ ಆಪಿಲ್ನ ಇಜ್ಜಿಂಡಲ ಯಾನ್ ಅಂಚೆಲ ಪಾತೆರ್ನಲ್ ಇಜ್ಜಿ. ಐಕ್ ಅಮ್ಮ ಪಂಡೆರಿಗೆ ಈ ಪೊಂಜಿ ಉಂಡತೆ ಮೂಲು ಬತ್ತದ್ಲ ಅಂಚೆನೆ ಆಕಲ ಮೊಕಲ ಪೂರ ಚಾಡಿ ಪನ್ಪುನು ಎಂಚಿನೆಕ್ ಆ ಪೊಂಜೋಲು ಅಕೊಂಬ್ ಪೋಪುನ ಅವು ಬುಡ್ದು ಮೂಲು ಬತ್ತದ್ ಎಂಕಂಡ ಅಕುಲು ಅಂಚ ಗಿಂಚ ಪಂಡ ಎಂಕಲ ಒಟ್ಟರ್ದಕ್ಲೆನ್ ಎಂಕ್ಲೆ ಪಂಡ ಗಲಾಟೆ ಮಲ್ಪೆರೆ ತೂಪುನು ಎಂಚಿನೆಕ್ ಅಕಲ ಮೊಕಲ ವಿಷಯ ಮೊಕಲ ಇಲ್ಲಡ್ ಏತುಂಡು ಆತ್ ಬೇಲೆ ಮಂತ್ ಕುಲ್ಡ್ರೆ ಆಪುಜಿ ಏರ್ನ ಏರ ಇಲ್ಲಡ್ ಬತ್ತದ್ ಅಧಿಕ ಪ್ರಸಂಗ ಪಾತೆರು ಮಾತ. ಐಕ್ ಯಾನ್ ಪಂಡೆ ಯಾನ್ ಕೇನೊಂದು ಕುಲ್ಲುಜಿ ಮೂಲು ಬತ್ತದ್ ನಮ್ಮ ಜಾಲಿಡ್ ಬತ್ತದ್ ಇಂದು ಪೂರ ಪಾತೆರ್ನಗ ಏರ್ ಮನ್ಪಂದ್ ಕುಲ್ಲುವೆರ್. ಐಕ್ ಅಮ್ಮ ಪನ್ಪುನು ಈ ದಾಲ ಪಾತೆರ ಪೋಚಿ ಯಾನ್ ಒಂಜತ್ ಒಂಜಿನ ಪಾತೆರಂದು ಕುಲ್ಲುಜಿ ಅವು ಬುಡ್ದು ಮುರಣಿ ಅಕ್ಕ ಉಪ್ಪುನಗಲ ಪನ್ಪುನ್ಗೇನ ಎಂಕ್ ನಿನಡ ಪಾತೆರ ಇಷ್ಟ ಆಪುಂಡು ಅಲೆಡ ನಿನ್ನ ಮೆಗ್ದಿಡ ಇಷ್ಟ ಆಪುಜಿ ಪಂಡ ಯಾನ್ ಮೊಕಲ ಗಂಟು ತಿಂತೆ ಮಕ್ಳಿಗೆ ಎನ್ನಡ ಪಾತೆರ ಇಷ್ಟ ದಾಂತೆ ಪಾತೆರ್ಜಿಂಡ ಎಂಕ್ ದಾನೆ ಆತೆ ಬೋಡು ಮೂಲು ಬತ್ತದ್ ಒಂಜಿ ದಾಲ ಪರ್ಮನೆಂಟ್ ಅತ್ತು ಬತ್ತು ಕುಲ್ಲುನು ಮೊಕುಲು ಬಾಡಿಗೆ ಬತ್ತಿನಕಲ ಹಾಂಕರ ಮೂಲು ಕೆಲವು ಎಂಕುಲು ಕಿನ್ಯರ್ ದಿಂಚಿಲ ಆತೆ ಎಂಕಲ ಅಮ್ಮಲ ಪಂತೀರ ಅವಳು ಅಮ್ಮ ಬಾಂಬೆ ಉಪ್ಪುನಗಲ ಪಂತೀರ ಒಂಜೆ ಪಾತೆರ ನಿಕಲ ಶಾಲೆ ಅಂಡ್ ಇಲ್ಲ ಅಂಡ್ ಎರಡಲ ಪಾತೆರ ಪೋಯರ ಬಲ್ಲಿ ಜೋಕುಲೆ ಏರ್ನ ಇಲ್ಲಗ್ ಪೋಯರ ಬಲ್ಲಿ ಇಲ್ಲಿ ಪೋದು ಕುಲ್ಲುನು ಗೊಬ್ಬುನು ಪೂರ ಮಲ್ಪುಚಿ ಇಲ್ಲ ನಕ್ಕಲ ಕುಲೊಂಗ್ ಗೊಬ್ಬುಲೆ ಪಾತೆರ್ಲೆ ಆತೆ ಮಲ್ಪುಲೆ ಏರ್ನ ಏರ್ ಇಲ್ಲ ಪೂರ ಪೋಚಿ ಸಸರಪ್ಪ ನಮ್ಮ ಅಂದ್ ಅಂಚಾದ್ ಎಂಕುಲು ಇತ್ತಲ ಆತೆ ಪಾತೆರ್ನ ದಾನೆ ಕೇಂಡ ಎಡ್ಡೆ ಪಂದ್ ಪಾತೆರ್ದ್ ಬರ್ಪ ದಾಲ ಉಂದಲ ಮೋನೆ ಪೂರ ಬಾಪ ಉಂದಲ ಬರ್ಪುಜಿ ದಾದ ಪಂಡ ಇತ್ತೆ ಎಂಕ್ಲೆ ತಿಳುವಳಿಕೆ ಬೈದಿಂಗೆ ಎರಡು ಎಂಚ ಪಾತೆರೊಡು ಪಂದ್ ಎಂಕ್ಲೆ ಗೊತ್ತುಂಡು ಕಿഞ്ഞಪ್ಪುನಗ ಆಂಡ ಎಂಕುಲು ಪಾತೆರೊಂದು ಇತ್ತುಜ ಅಂಚ ಎಂಕ್ ನಿನ್ನ ಪಪ್ಪ ಬಂತೇರು ಆಯ್ ಪೊದರ ಬಾಕಿಲು ಪೋದು ಒರೆಕು ಎಂದು ವರ್ಷಗೊರ ಬರ್ಪಿನ ಪಪ್ಪ ಪೊದರ ಬಾಕಿಲು ಪೋದು ಬುಡ್ದು ಎಂದು ಇತ್ತ ಅಕ್ಕುಲೆಗಂತ ಮಾರು ಮೈನ್ ಕುಲ್ಲ ಆಯರು ಅವು ಆತೆ ಗೊತ್ತುಂಡೆ ಅವು ಉಲ್ಟ ತಿರ್ಗುಂಡೆ ಇತ್ತೆ ನಮ ಕೊರಿ ಪಂಡ ಅಕಲ ಇಲ್ಲಡ್ಲ ಅಂಚೆನೆ ಆವೊಂದೇ ಉಪ್ಪುನವು ಇತ್ತೆ ಆ ಪೊಂಜ ಬತ್ತು ಎಂಕ್ ಪಂಡತೆ ಈ ಪೊಂಜನ ಜೋಕುಲು ಏತ್ ಮೋನೆ ತೆಲಿಪ ಬಾಕಿದಕಲ್ ಇಲ್ಲದ ಜೋಕುಲಿ ಬತ್ ಪಂಡ್ರೆ ಯಾನ್ ಗುಲ್ಲುಜಿ ಅವು ಅತ್ತ ಯಾನ್ ಪನ್ಪುನವೇ ನಮ್ಮ ಒರಿಯನ ವಿಷಯ ಕುಡೋರಿಯನ್ ಇಲ್ಲಡ್ಬೋದು ಪನ್ಪುನ ಅತ್ತ ಅಕಲ ಇಲ್ಲದ ವಿಷಯನೇ ಒತ್ತುದು ಇದು ಅಕ್ಲೆಡನೆ ಪನ್ಪುನ ಎಂಚಿನೆ ಪನ್ಪುನ ಈ ಕೇಂದ್ರ ಬಜ್ಜಿ ಏರ ಮುರಿಯ ತುಂಬುಂಚಿ ನೀವು ದುಮ್ಮುಂಡಿ ಮುರಿಯ ತುಂಬುಂಜಿಯಾರ ನಿಂಕು ನಿಕಲ್ ಸತ್ಯ ನಡಪುಲೆ ಅತ್ತ ಅವು ಅಕಲ ಅಕಲ ಕರ್ಮ ಆಕಲ ತಿನ್ಪೇರಿ ಕರ್ಮ ಉಪ್ಪುಂಡೆ ಅಮ್ಮ ರಿಟರ್ನ್ ಉಪ್ಪುಂಡವು ಏಪಂಡ ತಿಕ್ಕುಂಡೆವು ಅಂಚತ್ ಯಾನ್ ಐಟ್ ಎಂಕ್ ಅವೊಂಜಿ ಬೇಜಾರಾಂಡ್ ಅಂದದ ಅಮ್ಮಿ ಅವು ಆ ಪುಂಜಿ ಅಂಚ ಪಂಡ್ರಂಡಿ ಆಲ್ಲ ಪ್ರಿಯಡ ಇಷ್ಟ ಆಪುಂಡು ಸೋಂಡ ಇಷ್ಟ ಆಪುಜಿ ಪಂಡ್ರೆ ಬಲ್ಲಿ ದಯ ಪನ್ನಗ ಆಲ್ಲ ಒಂಜಿ ಪೊನ್ನೆ ಏರು ಪನ್ಪಿನ ಅಲ್ಲ ಅವಳ ಎಂಕ್ ಜೋಕು ಪೊನ್ನ ಸಂಸಾರ ಇಜ್ಜಿರಲ್ಲ ಎನ್ನ ಕುಡುಮೋಡು ಪೊನ್ನ ಸಂಸಾರ ಉಲ್ಲ ಅವತನ ಯಾನಂಜಿ ಪೊನ್ನ ಅದು ಬಕೊರಿಯ ಪಂಡ್ರೆ ಬಲ್ಲಿ ಆಲ ಆಲೋಚನೆ ಮಲ್ಪೊಡು ಪೊನ್ನ ಅವು ಎನ್ನುಜಿರಿ ಅವು ಇಂಚ ಏಕರೆ ಪೂರ ಪಾತೆರ್ವಿರತೆ ಅಕ್ಲೆನ ಅಣೆ ಬರಣೆ ಅತ್ತೆ ಇಲ್ಲಿ ಪೋದು ಅಕುಲು ಅಂಚ ಇಂಚ ಅಕಲ್ನ ಜನ್ಮನ ಅತೆ ಗೊತ್ತು ಅಕ್ಲೆ ಬೇತೆ ದಾಲ ಟಾಪಿಕ್ ಉಪ್ಪುಜಿ ಪಂಡ ಇಲ್ಲದ ದಾಲ ಟೆನ್ಷನ್ ಉಪ್ಪುಜಿ ಬಾಕಿದಕಲ ಇಲ್ಲದ ವಿಷಯ ಪಾತೆರ್ದು ಮುಕುಲು ಮಂಡೆಗೆ ಒಂದು ಕುಲ್ಲುಂಡು ಅಕ್ಲೆ ಬಾಕಿ ದಾದ ಕೊಡ್ತಿ ಬಂತಾಳೆ ಎನ್ನ ಜೋಗು ಇಲ್ಲಿ ಪೋನಾಗ ಕುದ್ದೆ ಕುದ್ದೆ ಟಾಪ್ ಪಾಡ್ನಾಗ ಬಂತಾಳೆ ಇಂಚಿನ ಟಾಪ್ ಕುದ್ದೆ ಕುದ್ದೆ ಇತ್ತ ಆಲ ಮಗಲೆ ಅರ್ಧ ಚಾಡಿ ಬಾರ್ ತಿಂತಿಲ್ಲ ನಡಪೋಡು ಅವು ಆತ ತುಲೆ ನಮ್ಮ ಪಂಡ್ರ ಬಲ್ಲಿ ಏರೆಂಗಿಲ್ಲ ಪನ್ಪುನಾತ್ ಇತ್ತೆ ಎಂಕ್ಲೆ ಬಂತಿರ ಅವೇನು ಎಂಕ್ಲದಾಗ ಒಂಜಿ ಏತ್ ಪ್ರೈಮರಿಟ್ ಒಂಜಿ ಮೂರನೇ ನಾಲ್ನೇ ಕ್ಲಾಸ್ ಮಿನಿ ಉಪ್ಪ ಐಕ್ ಬಂದಿನ ಬಂದೆ ಅಕಲ ಒಂಜಿ ಅಂಗಿ ತುಲೆ ಪಾಡುನ ಅಪಗ ಎಂಕ್ಲು ಏತ್ ಮಲ್ಲೆತ್ತ ಎಂಕ್ಲಿದಲ್ಲ ಮೆಚೂರ್ಡ್ಲ ಆತು ಎಂಕುಲ್ದಲ್ಲ ಆತ್ ಐಕ್ ಬಂತು ನಾ ಪೊಂಜು ಮೊಕಲ ಅಂಗಿ ತುಲಾಗ ಇತ್ತಿತ್ತು ಇಲ್ಲಿ ಅಂಗಿನ ಪಾಡೊಂದು ಮೇಲ ಕಟ್ಟುವ ಅಂದ್ ಕೊಂಜಲ್ ಕೊಂಚ ಗುಸು ಗುಸು ಪಾತೆ ಪೊಂಜಲ್ ಪೊಂಜಲ್ ಪೂರ ಪಾತೆರ ಕತೆ ಇತ್ತದುನಗ ಪೊಂಜನ ಮಗನಿಗೆ ಮದುವೆ ಆದ ಒಂಜಿ ನಾಲ್ಕೈದು ವರ್ಷ ಅಂಡ ಅಂದ್ ಆ ಮಗಲಿಗೆ ತಿಲ್ಲ ಸಾಕ್ಸ್ ಪೂರ ಪಾಡೊಂದು ತಿರುಗುನ್ ಮಾರೆ ಅದಾಗ ಇಂಕುಲ್ ಅಂಚನೆ ಬರೋಣ ಇಂಕುಲ್ ಪಂಡ್ರೆ ಯಾನ್ ಎಂಕಲ ಜನರೇಷನ್ ಅಂಚನು ನಿಂಕುಲ್ ಪಂಡ್ರನೆ ಬಲ್ಲಿ ಗೊತ್ತಾಂಡೆ. ಯಾನ್ ವಾ ಪೊಂಜೊಗ್ಲ ಪುದಾರ್ ದೀಪುಜಿ ದಾಯೆ ಪನ್ನಗ ಯಾನ್ಲ ಒಂಜಿ ಪೊಣ್ಣು ಎಂಕ್ ದೇವ್ರು ಕೊಡ್ಲಾಟ ಪೊಂಜೊ ಕುಡ್ಲ ಯಾನ್ ವಾ ಜೋಕುಲ ಪುದಾರ್ ದೀವೆ ದೀಪಿನಲ್ ದೀಪಲ್ ಪನ್ಪೆಲ್ ಪನ್ಪಲ್ ಆಲ್ನ ಕರ್ಮ ನಾಳೆ ಅರ್ಧ್ವ ಐತೆ ಬೋಡಲ್. ಅಂದಿತ್ತೆ ಅಮ್ಮ ಪಂಡಿರ್ತ ಅಪ್ಪ ಇಂಕುಲು ಕಿഞ്ഞ ಕಿഞ്ഞೇನೆ ಇತ್ತ ಅದಾಗ ಅವೇ ಪೊಪ್ಪಗ್ ಒಂಜಿ ಪಾತೆರ ಬೈದಿನಿ ಇಂದ್ ಅಮ್ಮ ಪಂಡಿರದಿತ್ತೆ ಪೊದ್ದೆರ್ನ ಬಾಕಿ ಇಡ್ಬೋದು ಕುಲ್ದೆ ಇಂದ್ ಅಕಲ್ನ ಗುಲಾಮಿ ಬಂದ್ ಇತ್ತ ಅಕಲ್ನ ಇಲ್ಲಡು ಅಕಲ್ನ ಪೊದ್ದೆ ಬತ್ತು ಕುಲ್ದುಜೇರಾ ಅತ್ತ ಅಕಲ್ನ ಮರ್ಮಾಯಿ ಬತ್ತು ಕುಲ್ದುಜೇನಾ ಅದಾಗ ಮುಕುಲು ದೆತ್ತು ಪಿದೆ ಬಾಡುವರು ಇಜ್ಜತೆ ಅವು ನಮ್ಮ ಪಂಡ್ರಲ್ಲಿ ಇತ್ತೆ ಪೊಪ್ಪ ಬತ್ತು ಕುಲ್ದುಂಡಲ್ಲ ಅರೆಗ್ ಮೂಲ್ದಾಲ ಎಂಕಲ್ ಇಲ್ಲರ್ದಲ್ಲ ಮೂಲು ಮರ್ಯಾದಿದಲ್ಲ ಕಮ್ಮಿ ಆತಿಜಿ ಆರ್ನ ಇಲ್ಲಡೆ ಪೋದು ಮರ್ಯಾದೆ ಕಮ್ಮಿ ಆತಿನ ಬುಡ್ಡು ಮೂಲ್ದಲ್ಲಾರೆ ಮರ್ಯಾದೆ ಕಮ್ಮಿ ಆತಿಜಿ ಮೂಲು ಎನ್ನ ಪೊಪ್ಪ ಬತ್ತಿದ್ದು ಎನ್ನ ರಡ್ಡು ಜೋಕುಲುಲ್ಲ ಎನ್ನ ಮಾಮಿ ಇಲ್ಲೇರ್ಪ ಅಂದ್ ಎನ್ನ ಎಂಕಲ್ನ ಇಲ್ಲನ್ ಪೂರ ಸಮ ಮಂತೇರ ಒಂದೆಂತು ನಮ್ಮ ಇಲ್ಲು ಮಣ್ಣದ ಗೋಡೆದ ಅವು ಬುಡ್ದು ಈ ಪಕ್ಕಸ್ ಪೂರ ಕಡಿದು ನೇಳೊಂದು ಪೂರ ಇತ್ತು ನಿಂಕಲ್ ಕಿഞ്ഞಪ್ಪುನಾಗ ಯಾನಾದಾಗ ಒಂಜಿ ಫಿಫ್ತ್ ಸಿಕ್ಸ್ತ್ ಡೇನ ಇತ್ತು ಆ ಟೈಮುಡು ನಮ್ಮ ಓಡಿಲ್ ಪೂರ ಗೆತ್ತನ ಅದಾಗ ಪನ್ನೆಕ್ ರೂಮ್ ಪೂರ ಪೊಪ್ಪ ಪೊಸತ್ ಪೂರ ಮಂತಿರು ಅಲ್ಲಿ ಕಂಡಿ ಪೂರ ತುಂಬ ಕಿഞ്ഞ ಕಂಡಿ ನಮ್ಮ ಪರ ಇಲ್ಲಡಿ ತಿಲ್ಲ ಕಂಡಿ ಬರ್ಪುಂಡತೆ ಅಂಚಿನ ಕಂಡಿ ಮತ್ತೆ ನಾವು ಪೂರ ಗೆತ್ತದಲ್ಲಿ ಇಂಚಿನ ಪೂರ ಪೊಸತ್ ಪೂರ ಮಂತಿರು ಬೊಕ ಆಮಿಟ್ ನಮ್ಮ room bathroom toilet ಅವು ಪೂರ ಮಂತಿರ ಪೊಸತಾದ ಅವು ಮಕ್ಳಿಗೆ ಸುದ್ದಿ ತಿಕ್ಕದ ಅಕ್ಲು ಪನ್ಪುನ್ಗೆ ಆಯ್ಗ್ ಪೊದ್ದೆರ್ನ ಇಲ್ಲಿ ಸಮಾಲ್ಪೆರೆ ಗೊತ್ತುಂಡು ಕಾಸುಂಡು ಮೂಲು ಬತ್ತದು ಕಾಸು ಕೊರ್ರೆ ಆಯ್ಗ ಆಪುಜಿ ಇಂದ್ ಪೊಪ್ಪ ವರ್ಷ ವರ್ಷ ಬತ್ತಿನಾರು ಅವಳು ಸಾರ ಸಾರ ಕೊಂದು ಕೊರ್ನಾಗ ಒಂದಿತ್ತುಂಡು ಬಾಕಿದ ಗೊತ್ತು ಜಕ್ಲಿ ಮೂಲ್ ಬತ್ತು ಸಮ ಮಂತಿನ ಮೂಲ್ ಬತ್ತು ಕುಲ್ದೆ ಅವು ಮಾತ ಗೊತ್ತು ಅವಳು ಕೊಡ್ತಿನ ಲೆಕ್ಕ ಇಜ್ಜಿ ಅಕ್ಕಲ ಮದ್ಮೆ ಪೂರ ಕೊಡ್ತಿನ ಲೆಕ್ಕ ಇಜ್ಜಿ ಬಾಕಿದ ಬಾತೆರ ಬರ್ಪಿರ್ದ ಏ ಪಾತೇರ್ನು ಮುಕುಲು ಆತೆ ಮರ್ಯಾದೆ ಕೊಡ್ದಿತ್ತುಂಡ ಎನ್ನ ಪೊಪ್ಪ ಉಳಿತದೇರತಿ ಮರ್ಯಾದೆ ಅಂತಿನ ಕತೆ ಏರ್ಗೆ ಅನ್ಪಿರಕ್ಲೇನು. ಅರೆನಿಗೆ ಏರ್ಲ ಕ್ಯಾರ್ ಮಾಡ್ತೊಂತು ಜೇರು ಅಂಡ್ ಆರು ಅರೆನ ಕೋಚಿಂಗ್ ಅಂತ ಅದೇ ಮಾತೆಲ್ಲ ಬೋಡು ಇದೆ ಒದ್ದೆಲ್ಲ ಬೋಡು ಕುಟುಂಬ ಸಂಸಾರ ಬೋಡು ನೆರೆಗರೆಲ್ಲ ಬೋಡು ಬಂದೆ ಅದು ಎನ್ನೊಂದಿದ್ದೆ ಆಂಡ ಪನ್ನೆಂಜ ಲಾಸ್ಟಿಗೆ ಹೋಗ್ತಿದ್ದೆ ಆಳು ಸಾಲೆನ್ಸ್ ಅಂತಂದಲ್ಲ ಬಾರಿ ಜೋರ್ದಾಳು ಗಂಡನೆಲ್ಲ ಗುಲಾಮಿ ಮಾಡ್ಕೊಂಡಾಳು. ಅವಾಗ ನಮ್ಮ ಕುಡ್ಲದ ಪೊಣ್ಣುಲು ಬಾರಿ ಜೋರಿಗೆ ಏನ್ ಬಂತೀರ ಅವ್ರದ್ದು ಅವ್ರದ್ದು ದಾದನ ಎರೆ ಗೊತ್ತು ಅಂಚಿನಕ್ಲಿಗ್ ಜೋರ್ ಆವಡೆ ಆಂಡ ಹಾಕೊಂಡು ಯಾನ್ ಮಾತ್ರ ಕಡೆ ಮುಟ್ಟ ಕೈ ಬುಡ್ಚಿ ಆರ ಆ ಸಂಸದಂತಾನೆ ಅರೆ ನಾ ಪರ ಊರು ಊರು ಬರ್ತದೆ ಈ ಜೋಕುಲು ಆರ ಸೇವೆ ಮಾಡ್ತೇವೆ ಅರ ಬಾಡಿ ತಿನ್ಲಾತಿ ಎಲ್ಲ ಜೋಕುಲನ್ನ ಯಾಪಲ ಬುಡ್ದು ಬಾಡ ಇರುಂದಂತೆ ಅದು ಅರೆಗೆ ಒಂಜಿ ಪಾತ್ರ ಬೈತಿದ್ದೆ ನಿಕ್ಕೆಲ್ಲ ಸೈತನ ಪಿಂಡ ಬಿಡ್ರೆ ಏನು ಕೇಂದ್ರಿ ಐಕ್ ಮೇರೆ ಪಂತಿಗೆ ನನ್ನ ಮಗೇಂದಿ ಪಂತಿಗೆ ನನ್ನ ಲಾಸ್ಟ್ ಬುಡ್ದು ಮಗೇಂದಿ ಏರ್ಲ ವೈದ್ಯರು ಅದ ಪಾತ್ರ ಅಂತ ಆಲೋಚನೆ ಮಾಡ್ತೊಂಡತ್ತೆ ಒಡ್ರಸ್ ಪಾತ್ರ ನಾವು ಹಿಂಗ ಆಪುಂಡು ಬಂದು ಒಂದು ಪಾತ್ರ ಬಳಿ ಮತ್ತೆ. ಅಂಚಿನ ಪನ್ಪುನಡ ಸುಮಾರು ಉಂಡು ಎಂಕಲ್ನೇ ಲೈಫ್ ಇತ್ತು ಮಲ್ಲ ವಿಷಯ ಅಂದಾಲೆಜ್ಜಿ ಅಂಚಿನ ಮಾತನ್ನಲ್ಲ ಲೈಫ್ ಉಡ್ಲಾತೆ ಒಂಜೊಂಜಿ ವಿಷಯ ಉಪ್ಪುಂಡೆ ಏರ್ಲ ಪನೊನೊಜ್ಜಿ ರಾತೆ ನಮ್ಮಲ್ಲ ಒಂಜಿ ಮಲ್ಲ ವಿಚಿತ್ರದಲ್ಲ ಅತ್ತೆ ನಮ್ಮ ಲೈಫ್ ಆತಿನ ನಮ್ಮ ಫ್ಯಾಮಿಲಿ ಇಂಚ ಇಂಚ ಉಲ್ಲ ಪಂದ್ಯ ಪಣ್ಣ ಆತೆ ಅಂಚ ಪನ್ಪುನ ಸುಮಾರು ಉಂಡು ನೆಕ್ಸ್ಟ್ ತುಕ್ಕವಿ. ಓಕೆ ಗಾಯ್ಸ್ ನನ್ನ ಪಾತ್ರ ನಾನು ಮಸ್ತ್ ಉಂಡು ಅವು ಪನ್ಪುಲಕ ಇಜ್ಜಿ ಪಾಂಡರ ಎನ್ನ ಮನಸ್ಸು ಸಮೇತನ ಪನ್ಪೆ. ಆಯ್ನ ಮನಸ್ಸು ಎಂಚ ಎಂಚ ಮತ್ತೆ ಬಾವೊಂದಿತ್ತು ಅವಳು ಪೂರ ನಿಗಲ ಪಂಡಾಲ್ ಅಲ್ಲ. ಅಜ್ಜಿ ಪಂಡ್ರೇನು ಗೊತ್ತುಂಡೆ ಪಂಡ್ರೆ ಸುಮಾರುಂಡು ಅವು ಕೇನ್ನಕ್ಲೆ ಬೊಕ್ಕ ಬೋರ್ ಅದು ಬೋ ಒಂಜಿ ಪಂದ್ ಬಂದ್ ಅಂಚ ಪನ್ಪುನಡ ಮಸ್ತ್ ಉಂಡದೆ ಆಮಿ ದಾಯ ಪೂರ ಪಣೊಂಡು ಕೊಡ್ಚಿ ನನ್ನೋರ ಅಂಚಿನ ಒಲ್ಲ ಇಂಕ್ ಮನಸ್ಸಿಡು ಬತ್ತುಂಡ ಮಿನಿ ಯಾನ್ ಪಣೊನೋಡು ಮೊಕ್ಲೆಡ ಪಂದ್ ಆ ಫೀಲ್ ಬತ್ನಾಗ ಅಂಪ ಪನ್ಪೆದ ಅದಂದು ಅಲ್ಲೇ ನಾ ದೊಡ್ಡ ಅಂತಿಲ್ಲ ಎಂಚಿನ ದೊಡ್ಡ ಉಲ್ಲೇರ ನಿಕ್ಲೆನ ಇಲ್ಲಡೆ. ಬೋರ್ಡ್ ಬನ್ನಿ. ಪ್ರೇತಾకులు ಬೋರ್ಡು ಅಡಿಪೆರೆ. ಅಡಿಪೆರೆ. ಜಾಲ ಅಡಿಪೆರೆ ಇಲ್ಲ ಅಡಿಪೆರೆ ಮತ್ತೆ. ಯಬ್ಬೋ, ಪೂರ ಮೇರೆ ಮಂದಿಲ ಮಸ್ತ್ ಆಡ್ತದ ಪೂರ ತೂಲೆ ಪಲ ಪಲ ಓರಿ. ಆ ರೀತಿ ನಮ್ಮ ಉಲ್ಲ ನಂಗೆ ಪ್ರಾಯದಾರ ಉಲ್ಲೇರು ಪಡ್ಡದು ಇದೇರು ಉಲ್ಲೇರು ಪ್ರಾಯದಾకులు. ಅರೆ ಮುಟ್ಟೆಲ್ಲ ಪೊಡಿಗೆ ನೆರ್ಪೇರು ಅವರ. ನೆರ್ಪು ಸಾಲ್ತಾರ. ಅರಿತೆ ರಾಜಿ ಕೋಪೆತ್ತಿನ ರಾಜಿ ಹತ್ತಿರ. ಆ ಸುಧಾರಿಯರು. ನಾನು ಪೋಪೆ. ದೂರ ಪೋಪೆ. ಬರ್ಬೇಡ ತಡ. ಟಾಟಾ. ಟಾಟಾ ಪೋಯರ. ಓಕೆ ಗಾಯ್ಸ್, ಇನಿತ ಲಾಗ್ ನೀಡು ಎಂಡ್ ಮಂತೊಂದುಲ್ಲೆ. ಅಂಚೆನೆ ನನ್ನ ಪೊಸ ಲಾಗ್ ತಿಕ್ಕೊಂದುಲ್ಲೆ. ಇಂಕ್ ಇಡಮುಟ್ಟ ಏರ್ ಮಾತ ಸಪೋರ್ಟ್ ಮಂತರ ಅಕ್ಲೆ ಮಾತೆರೆಗ್ಲ ಆನ್ thanks ಪನೊಂದುಲ್ಲೆ. ಅಂಚೆನೆ ನನಾತ್ ಇಂಕ್ ಸಪೋರ್ಟ್ ಮಂತೊಂದು ಉಪ್ಪುಲೆ ನಿಕುಲು. ಓಕೆ, ಅಣ್ಣನ ಪೊಸ ಲಾಗ್ ತಿಕ್ಕೊಂದುಲ್ಲೆ. Take care guys, bye.